ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಯಾನು ಕುಡ್ಲ ಶೈಲಿದ ಕೋರಿಗಸಿ ಮಲ್ಪುನೇನು ಚೋಜಾ ಒಂದಿಲ್ಲೆ ಒಂದು ನುಪ್ಪುದೊಟ್ಟುಗು ಚಪಾತಿ ದೋಸೆ ಇಡ್ಲಿ ದೊಟ್ಟುಲ ಬಾರಿ ಶೋಕ್ ಹಾಕೊಂಡು ಯಾನ್ ಮೂಲು 1 kg ಕೋರಿದೆ ತೊಂದೆ ಐಕ್ ಮಸಾಲೆಲಿನ ರೆಡಿ ಮಲ್ಪುಗ ಐಕ್ ಯಾನು 15 ಕೆಂಪು ಮುಂಚಿ 3 ಮಲ್ಲ ಚಮಚ ಕೊತ್ತಂಬರಿ 1 ಕಾಲು ಮಲ್ಲ ಚಮಚ ಜೀರಿಗೆ 1 ನೀರುಳ್ಳಿ ಇರುವ ಬೆಳ್ಳುಳ್ಳಿ ಅರಿ 1 ತುಂಡು ಕೆತ್ತೆ 1 ಅನಾನಸ್ ಪೂ 3 ಲವಂಗ 4 ಎಡ್ಡೆ ಮುಂಚಿ 1 ರಗಡಿ ತಾರೆಯನ್ನು ಪಿರೇದು ದಿಯೊಂದೆ ಇತ್ತ 1 ಪ್ಯಾನ್ಗೆ 1 ಮಲ್ಲ ಚಮಚ ಎಣ್ಣೆ ಪಾಡ್ದು 1/4 ಕಿನ್ಯ ಚಮಚೋಡ್ಲ ಕಮ್ಮಿ ಸಾಸಿಮಿ ಪಾಡ್ದು ಬೆಚ್ಚಾದ್ರೆ ದೀತೆ ಸಾಸಿಮಿ ಪುಡಾ ಒಂದು ಬನ್ನಾಗ ಒಂದಕ್ಕೆ ನೀರುಳ್ಳಿಲ್ಲ ಬೆಳ್ಳುಳ್ಳಿಲ್ಲ ಪಾಡೊಂದಿಲ್ಲ ಒಂದೊಂಚೂರು ಕಲರ್ ಚೇಂಜ್ ಆವೊಂದು ಬನ್ನಾಗ ಒಂದಕ್ಕೆ ಕೆಂಪು ಮುಂಚಿ ಎಡ್ಡೆ ಮುಂಚಿ ಅನಾನಸ್ ಪೂ ಕೆತ್ತೆ ಪಾಡ್ದು ಒಂಚೂರು ಕಾಯಡು ನಾನು ಒಂದಕ್ಕೆ ಕೊತ್ತಂಬರಿ ಜೀರಿಗೆ ಪಾಡೊಂದಿಲ್ಲ ಲವಂಗ ಕೆತ್ತೆ ದೊಟ್ಟುಗು ಪಾಡೋಲಿ ಯಾನ್ ಅದಗ ಪಾಡ್ದೆ ಅಂಚೆ ಇತ್ತ ಪಾಡೊಂದಿಲ್ಲ ಕೊತ್ತಂಬರಿ ಜೀರಿಗೆ ಕಾಯ್ದಾಯಿ ಬೊಕ್ಕ ಒಂದೇನು ಚಪ್ಪೆ ಅರೆಗೆ 1 ಬಟ್ಟಲಿಗೆ ದಿದ್ದಿಯೊಂದಿಲ್ಲ ನನ್ನ ಬಣ್ಣಲೆಗೆ ತಾರಾಯಿನ ಪಾಡ್ದು ಒಂತೆ ಬೇವ್ರೆ ಪಾಡ್ದು ತಾರಾಯಿ ಕಾಯಿನ ಮುಟ್ಟ ಒಂದೇನು ಪೊತ್ತದು ಬೊಕ್ಕ ಗ್ಯಾಸ್ ಆಫ್ ಮಲ್ದೆ ಮಸಾಲ ಪೂರ ಚಪ್ಪೆ ಆಯ್ ಬೊಕ್ಕ ಮಿಕ್ಸಿಗೆ ಪೊದ್ದಿನಂಚಿನ ಮಸಾಲ ತಾರಾಯಿ ಬೊಕ್ಕ ಒಂತೆ ನೀರು ಪಾಡ್ದು ಸಣ್ಣ ಕಡೆದೆ ಮಸಾಲ ಇತ್ತ ರೆಡಿ ಆತಲು ನನ್ನ 3 ನೀರುಳ್ಳಿನ ಉದ್ದ ಮೂಡ್ದು 1 ಟೊಮೆಟೊನು ಸಣ್ಣ ಮೂಡ್ದು ರೆಡಿ ಮಲ್ತೊಂದಿತ್ತೆ ಇತ್ತೆ 1 ಬಣಲೆಗೆ 1 ಮಲ್ಲ ಚಮಚ ಎಣ್ಣೆ ಪಾಡ್ದು 1/4 ಚಮಚ ಸಾಸಿಮೆ ಪಾಡ್ದು ಬೆಚ್ಚಾರದಿತ್ತೆ ಸಾಸಿಮೆ ಪುಡ ಒಂದು ಬನ್ನಾಗ 3 ದೀತಿನಂಚಿನ ನೀರುಳ್ಳಿ ಪಾಡ್ದು 7-10 ಬೇವುರೆ ಇರೆ ಪಾಡ್ದು ಕಾಯಾಗ ನೀರುಳ್ಳಿ ಒಂಚೂರು ಕಾಯೊಂದು ಬನ್ನಾಗ ಟೊಮೆಟೊ ಪಾಡ್ದೆ ಟೊಮೆಟೊ ಬೇತಿ ಬೊಕ್ಕ ಪಂಡ ಸಾಫ್ಟ್ ಆಯ್ ಬೊಕ್ಕ ಒಂದಕ್ಕೆ ಕೋರಿನ ದೆಕ್ಕದ ಪಾಡೊಂದಿಲ್ಲ ಅಂಚೆನೆ 1/2 ಚಮಚ ಮಂಜುಲು ಬೊಕ್ಕ ಬೋಡಿತಿನಾತ ಉಪ್ಪು ಯಾನ್ ಮೂಲು 3 ಚಮಚ ಉಪ್ಪು ಪಾಡ್ದೆ ಒಂದೇನು ಮಾತ ಮಿಕ್ಸ್ ಮಲ್ತದ 5 ನಿಮಿಷ ಬೇಯರದಿಕ್ಕ 5 ನಿಮಿಷ ಆಯ್ ಬೊಕ್ಕ ಕಡೆದಿನಂಚಿನ ಮಸಾಲೊಂದಕ್ಕೆ ಪಾಡ್ದು ಬೋಡಿತಿನಾತ ನೀರು ಪಾಡ್ದು ಮಿಕ್ಸ್ ಮಲ್ತದ ನಾನು ಕೋರಿ ಬೇಯಿನ ಮುಟ್ಟ ಒಂದು ಬೇಯಡು ಒಂದೇನು ಅದಾಗ ಮಿಕ್ಸ್ ಮಲ್ತೊಂದು ಪುಲೆ ಕೋರಿ ಬೇಯಿನಾಗ ಮಾಸ ಎಲ್ಲೋಡ್ದು ಈಸಿ ಆದ ಸಪ್ರೇಟ್ ಹಾಕೊಂಡು ಇತ್ತೆ ಕೋರಿ ಬೇಯ್ದು ರುಚಿಯಾದ ಕುಡ್ಲ ಶೈಲಿದ ಕೋರಿಗಸಿ ರೆಡಿ. ರೆಸಿಪಿ ಇಷ್ಟ ಅಂಡ ವಿಡಿಯೋ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಅಂಚೆನೆ ಧನ್ವಿ ಹೋಮ್ ಕಿಚನ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಬಾಯ್.